ಸರ್ತ ಕುಲ್ಲುಗಿ ದಾದ ಬೋಡು ಮಿಮ್ಮಿ ಆವ ಕೊಕ್ಕ ಬೋಡ ರೇಟ್ ಎಂಚುಂಡು ಪಂಡ ಭಾರಿ ಕಾಸ್ಟ್. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ತುಳು ಬ್ಲಾಗ್ ಚಾನಲ್. ಸೊ ಎಂಚೊಲ್ಲರು ಮಾತಿರಲ್ಲ ಎಂಕಲು ಮಸ್ತ್ ಹುಷಾರಿಲ್ಲ, ನಿಕಲ್ಲ ಮಸ್ತ್ ಹುಷಾರುಲ್ಲರನೆಂದ ಅಂಚೆನೆ ಎನ್ನ ಚಾನಲ್ ನಿಕಲು ಸಬ್ಸ್ಕ್ರೈಬ್ ಮಲ್ದಿಚಾರು. ಸೊ ಪಕ್ಕ ಪೋದು ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ಈ ವಿಡಿಯೋನು ಎಂಡ್ ಮುಟ ವಾಚ್ ಮನ್ಪ್ಲೆ. ವಿಡಿಯೋ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಬಟನ್ ಪ್ರೆಸ್ ಮನ್ಪುರ ಮರಪೋಚು, ಓಕೆನಾ? ಸೊ ಬಲೆ ಈ ಸಂಡೇದ ಈ ದಿನಕ್ಕೆ ಎಂಗಲ್ ದಾದ ಮಾತ ಮನ್ಪು ಬಂದು ಈ ವ್ಲಾಗ್ ಡಿಟೇಲ್ ಆದು ತೋಚ್ಕೊಂಡಿಲ್ಲ. ಸೊ ಮಿಸ್ ಮಲ್ಪೋರ್ಚಿ ಎಂಡ್ ಮುಟ ವಾಚ್ ಮನ್ಪ್ಲೆ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟೆಲ್ಲ ಆವಂದೇ ಉಪ್ಪರೆ ಚಾನ್ಸಸ್ಲ ಉಂಡು. ಅಮ್ಮ ಮೂಲು ಸೇಮೆ ದಡ್ಡೆ ತಿನ್ನೊಂದುಲ್ಲಿರು ಚಾ ಕೊಡ್ತಿದ್ದೀರ ಇಂದೇ ಪುಲ್ಯ ಕಾಂಡೆ ಶುರು ಆಪಣೆ ಎಂಗಲ್ಲ ಇಲ್ಲಡು ಲಕ್ಕದ ಕಾಂಡೆ ಮೊಬೈಲ್ದ ಒಂಜಿ ದರುಶನ ಜೋಕುಲಿ ಏರ್ಲ ಲಕ್ಕದಿಜ್ಜೇರು ಪೂರ ಜೈದೇರು. ಈಗೆಲ್ಲ ಕಿನ್ನಿಯಮ್ಮ ಜೈದಂಡು ದಿವಿನ ಪೂಜೆ ಅಲ್ಲ ಆಲ ಗಂಟೆ ಬರ್ತದಿಂದ ಇಂಚೆ ತಿರ್ಗಿ ಕೂತಾನೆ ಅದಕ್ಕೆ ಪ್ರೈಸ್ ಸಿಗುತ್ತೆ. ನೀರು ಅವತ್ತು ಅಂಚಿದ್ದು ಬರ್ಪಿನಿ ಮಿತ್ತು ತೂಪಿನಿ ಕೊಂಡಟ್ಟ ಮನ್ಪುನು ಕೃಷ್ಣ ಕೆಬಿನ್ ಬತ್ತದ ಒಯ್ಪುನ ಅಪ್ಪೆ ಅಪ್ಪಗ ಇಂಚೊ ತೂಪಿನ ಅಪ್ಪೆನು ಅಪ್ಪೆಡ ಪನ್ಪಿನಿ ಯಾನ್ ಬೆಣ್ಣೆ ದೇಜ್ಜಿಂದು ಜಶುಕಾಮ್ ಅಕ್ಕ ಮಂತಲ ಕಮನ್ಸ್ಲೆ ಅಲ್ಲ ಅಕ್ಕ ಮಂತ ಹೆಂಗೆ ಅಕ್ಕದ ಗುಂಡಿ ಸರಿ ಬಾಲಮ್ಮೆ ಏರು ದಾದ ತಿನ್ಪಿನಿ ದಾದ ಬಾದಾಮ್ ತಿನ್ನೊಂದುಲ್ಲರ. ಓಕೆ ಡನ್ ಇದು ಮಧ್ಯಾಹ್ನದ ಅಡಿಗೆಗೆ ರೆಡಿ ಮಾಡೋದಿಲ್ಲ. ಇನ್ನು ಸಂಡೇ ಒಂದು ಸ್ಪೆಷಲ್ ಡೇ ಮಾತು ಕೇಳಿ ಸಂಡೇ ಇಲ್ಲದ ಅಂಚಿನ ಖಾಲಿ ಕೋರಿ ಅಡಿಗೆ ಕೂಡ ನಡಪು ನಮಕ್ ಕೋರಿಯೇ ಕೂಡ ಮೀನೇ ಕೂಡ. ಸೊ ಇಲ್ಲದೆ ಏರಿಗೂ ಹುಷಾರುಪ್ಪಡು ಹುಷಾರಿ ಜನ ಕುಲ್ಲಡು ಆಂಡಲ್ಲ ಸಂಡೆದ ಒಂದು ದಿನ ಸಕ್ಕಲೆ ಕನೆ ಸೆಲೆಬ್ರೇಟ್ ಮಾಡ್ತೀವಿ. ಐಕಿತ್ತೆ ಮಾರ್ಕೆಟಿಗೆ ಹೋಗಿ ಮೀನು ತಂದು ಟಿಪ್ಪಂಡಾಡೆ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಜನ ಕೂಲೆ ನಮ್ಮ ಕೈ ತಲ್ಬೋದು. ಮೀನಿಗೆ ರೇಟ್ ಎಂಚುಂಡು ಪಂಡ ಭಾರಿ ಕಾಸ್ಟ್. 300 ರೂಪಾಯಿಗೆ 4-3 ಮೀನು ಕೊಡ್ತೇವೆ. ಇನ್ನು ಇಷ್ಟ ಕಂತಿನ ಆದರೆ 4-3 ಮೀನು ಇದಕ್ಕೆ 300 ರೂಪೀಸ್. 4-3 ಮೀನು
ಅವಳ ಎಂಕ್ಲೆಗೆ ಚೋಲಿ ದೆಪ್ಪರೆ ಮಂಗ ಹಾಕುದು ಐ ಕಕಲ್ಡನೆ ದೆಪ್ಪ ಅದು ಕನ್ಪೀನಿ ಇತ್ತೆ ಇನ್ನೇನು ಫ್ರೈ ಮಂತುಕ ಬಂದು ಮೀನು ತಿನ್ನಂದ್ರೆ ಸುಮಾರು ದಿನ ಆಡು ಬೊಕ್ಕ ಇತ್ತೆ ಮೀನು ಬರ್ತದೆ ನನ್ನ ಎಲ್ಲಂಜಿ ರಕ್ಷಾಬಂಧನ ಆಯ್ಬೊಕ್ಕ ಮೀನು ಬೋಟ್ ಜಪ್ಪುಡು ಪನ್ಪೆರುತ್ತೆ ಸೊ ಅಂಚೆಂಗಿಲ್ ಮೀನೇ ಕನ ಒಂದಿಜ್ಜಾಂಡೆ ಫ್ರೆಶ್ ತಿಕ್ಕುಜಿ ಐಸಿರ್ದಿಗಿನ ಮಾತ್ರ ತಿಕ್ಕೋದು ಅಂಚೆ ಇನ್ನೊಂಜಿ ಕನ ಇದ ಎಂಚೊಂಡು ಗೊತ್ತಿತ್ತು ತುಯ್ಯರ ಫ್ರೆಶ್ ತೋಜುದು ನನ್ನ ಕಾಯ್ದಿ ಬೊಕ್ಕ ತೂರು ಮೀನು ಎಂಚೊಕ್ಕೊಂಡು ಅವೆತ್ತಂದೆ ರಸ ಮಂತ್ಪೆರೆ ಚಿಕನ್ ಕನ ಇದ್ದಾರೆ ದಯಪಣ್ಣ ಎಂಕಲ್ಲೆಲ್ಲಡು ಜೋಕ್ಲಿಗೆ ಪೂರಕ್ಲಿಲ್ಲ ಕೋರೊಟ್ಟಿ ಪಂಡ ಭಾರಿ ಇಷ್ಟ ಕೋರೊಟ್ಟಿ ಇತ್ತಂದ ಕಾಂಡೆಲ್ಲ ಕೋರೊಟ್ಟಿ ಬೈ ಎಲ್ಲ ಕೋರೊಟ್ಟಿ ಒಣ ಸೇರಿಗಳ ಜಪ್ಪುಜಿ ಐಕಿಂದೆ ಕೋರಿ ಕೊತ್ತೊಂದು ಬೈದ ಅವಳ ಖಾಲಿ ಕೋರಿ ರೆಸಲ ಹಾಪುಜಿ ಆಯ್ತೊಟ್ಟಿಗೆ ಕಬಾಬ್ ಬೋಡು ಅಂಚಿತ್ತೆ ಕೋರಿ ಕನ ಇದೆ ಮತ್ತೆ ಕೋರಿ ಮಂತರ ಉಂಡು ಕೋರಿ ಕುಲೆ ಎಂಗೆಲ್ಲ ಬಿಟ್ಟೆ ಉಳ್ಳಲ್ಲ ಕಿಡ್ನಿ ಅಲೆಗ್ಲ ಚಿಕನ್ ಕಬಾಬ್ ಬೋಡು ಅಲ್ಪ ಕಾಯ್ಪುನಾಗ ಸ್ಮೆಲ್ ಬನ್ನ ಬಂತೊಂದು ಕೋಪ ಒಂದಿ ತುಂಬಿ ಕೋರುದು ಅವಳ ತುಂಡುಡ್ಲ ಸೈಜ್ ಒಂಚೂರು ಕಿನ್ನೆ ಆಂಡ ರೇಟ್ ಕೊರುವಂತ ಇತ್ತದ ಜೋಕ್ಲೆಗ್ ಪೂರ ಉಂಟತಿ ನಾನ್ ವೆಜ್ ಇಜ್ಜಿಂದ ಒನಸೆ ಜಪ್ಪುಜಿ ನಮಕ್ ಜಪ್ಪುಜಿ ಅಂತ ಬಿಡ್ಲೆ ಜೋಕ್ಲೆಗ್ ಅಂತೂ ಜಪ್ಪುನೇ ಇಜ್ಜಿ ಬಾಬಾ ಏ ಜಶ್ಮಾ ಇನಿ ಕಜ್ಜಿಪ್ಪುಗ್ ದಾದ ಬೋಡು ಅಲ್ಲ ಅಲ್ಲ ಬಲ್ತಲತ ಬಿಟ್ಟೆ ಏ ಇತ್ತೆ ಬರ್ತಿರ್ಬೋದು ಬಾಬಾ ಇನಿ ಕಜ್ಜಿಪ್ಪುಗ್ ದಾದೆ ಬೋಡಿ ರೇಗು ಕೊಕ್ಕನ ಕೋಳಿ ತಿಂದಿನತ ಕೊಕ್ಕ ದಾದ ಬೋಡು ಮಿಮ್ಮಿ ಯಾವ ಕೊಕ್ಕ ಬೋಡ ದಾದ ಪಲ್ಟಿ ಹಾಕುನಿಯಾ ಏನ ಮೊಬೈಲ್ ತಿತ್ತು ಆಡೋಣ ಇಂದು ಏನ ಬಿಟ್ಟೆ ಇದಕ್ಕೆ ಕೋರಿಯಾ ಅವಡು ಚಿಕನ್ ಫ್ರೈ ఒక ಒಂಜಿ ಇಂದು ದಾದ ಇಲ್ಲಡು ಮ್ಯಾಗಿ ಮನ್ಪೆರೆ ಇಜ್ಜಿ ಚಿಕನ್ ಫ್ರೈ ಮನ್ಪೆರೆ ಇಜ್ಜಿ ನಾಯಿಗ ಲೆಕ್ಕ ಮೂಸೊಂದು ಬರ್ಪುಡು ಇಂಚ ಎಂಚ ಸ್ಮೆಲ್ ತುಪಿನಿ ಅಲ್ಲಿಗೆ ಬೇಗ ಸ್ಮೆಲ್ ಬರ್ಪಿನಿ ಮೆಲ್ಲಯ್ಯ ಆಯ್ತಲ್ಲಿ 100 ವಲಯಿ ಲಕ್ಯ ಇಂದು ಶಾಲೆಗೆ ಪೋಪಿನ ಪೊಣ್ಣು ಆಂಡೆ ನಿನ್ನ ತಿಂದದು ಕೈ ಕಾಲ್ ಪಕ್ಕ ಕುತ್ತ ಮನ್ಪು ವಾನಮ್ನೆ ತಿನ್ಪಿ ನೀರು ಕಾದೆ ಲಕ್ಕದು ಕೂಚಿ ತಿನ್ರಬ್ಜ ಬಾಬು ಚಿಕನ್ ಲೆಗ್ ಪೀಸ್ ಇದೆಲ್ಲ ದಿದಿಗೆ ಇಷ್ಟ ಅದೇಪ್ಪ ಶಿಂಗೋಡ ಕೊಕ್ಕ ಇದೆಯವ ఒక ఇండస్ట్రీ ఒక మెరిట్సా ಯಾನ್ ಇಡಿಕ್ಕ ದಾಯ್ ಪಾಡ್ದಿಜಿ ಪಂಡ ಬೊಕ್ಕ ಈ ಖಾರ ಹಾಪುನ್ ಪನ್ಪರ್ ಸರ್ತ ಕುಲ್ಲುಗಿ ಕುಲ್ಯ ಸರ್ತ
రోజు చిన్న అప్పు సర్త గుల్లులేగే జషిమా ఏ జషిమా ఓన సాండా ఏ పాయరే కోరి కొరినట్ట Đây này, nuôi thêm chị và mọi người. ఎంచ పాడును తెచ్చుకోలే అప్పుడు ఎంచ పాడు లిప్స్టిక్ అప్పు ఎంచయ్యా పాడును లిప్స్టిక్ ఎంచిన అనుకుని అయ్యిరా రాదు మన తిని బాబాయ్రా ಇರೆಗೆ ಏರ್ ಬಂತೀನಿ ಎಕ್ಸಸೈಸ್ ಮನ್ಪೋಡುಂದು ಚಡ್ಡಿ ಪೂರ ತೋಜುಂಡಲ್ಲ ఆటేనా ಎಂಕೆಲ್ಲ ದಿವಿನ ಇತ್ತೆ ಬರೆಪಿನ ಟೈಮ್ ಮತ್ತೆ ಬಾಬಾ ಓ ಕಿನ್ನಿಮ ಬರೆಪಿನ ಟೈಮ್ ಪರೋಡು ಕಾಕಸಲ ಬರೆಯರೆ దాదుందో ಮೊಬೈಲ್ ಎಲ್ಲ ಕುರಿಯತಾ ಶಿದು ಮೊಬೈಲ್ దాదుందమ్మా ಮೊಬೈಲ್ ಕುರಿಯತಾ ಬಾಬಾ దాదా ದಾದಿ ಪಂದಿ ಬಾಬು ತೇಲ తేల ಗೊತ್ತಿದೆ ಗರಾಮ್ ತೈಲ ಬ್ಯಾಗ್ ಅತ್ತ ಬಾಬಾ ಹೌದದ ನೇತ తేల నేత ಕ್ಯಾಮ್ರಾ ಪೇರ್ ಸೈನಿಕ್ దీని వెంచి రామ్ పండట కాదా ముజో రోమన్ పేర ఓ డ్రామన్ పేరు ముజో రోమన్ పేర కాలి బ్యాగ్ అప్పుడు రోమన్ పేర ಹೆಂಗ್ ಗೊತ್ತು ಜಿ ಡ್ರಾಮನ್ పేరు ಸೈನಿಕ್ ಏನ್ ಕೂಡ ಅವ ಹೆಂಗ್ ಬೋಡುದಿಲ್ಲ ಇದು ಮುಜೋ పేర
ಅವು ಶಾಲೆದತ್ತ ಅವು ಎಂಗ್ಲು ಕಲ್ತದ ಎಂಕ್ಲಿಗೆ ಇತ್ತೆ ಬೋರ್ ಆಪುಂಡು ಅವು ಶಾಲೆದ ಕೂಡ ಹೋಗ್ತಾರೆ ಇತ್ತೆ ಶಾಲೆ ನೀರೆ ಮಲ್ಪೊಡು ಇನ್ನ ಸ್ಕೂಲ್ದ ನಂಗೆ ಗೊತ್ತಿಲ್ಲ ಗೊತ್ತಿದ್ದೀನಿ ಟ್ರೈ ಮಲ್ಪೊಡು ಹೌದಾ ಮನ್ಪುದೆ ಒಂಜಿ ಇಲ್ಲಿಯ ಚಿತ್ರ ನಮ್ಮ ಅಂತರಿಜ್ಜವು ರೆಡಿ 1 2 3 ಸ್ಟಾರ್ಟ್ ಜಶು ಪಾಪ ಚೇರ್ ಹಿಡ್ಕೊಲ್ಲೇ ಇತ್ತ ಏತ್ ಪೊರ್ಲು ಪನೊಂದುಲ್ಲಲೆ ಎನ್ನ ಮಗಲು ಜಶು ಡಿ ಶೆಟ್ಟಿ ಅಮ್ಮ ನಾನು ಅತ್ತು ಏತ್ ಪೊರ್ಲು ಗಟ್ಟಿಡು ಅಂದ ಏ ದಿವಿ ಶೋಕ್ ಪನ್ ಸ್ಟೇಜ್ ಹಿಡ್ಕೊಲ್ವಲ್ಲ ಓಕೆ ಆಡಿಯನ್ಸ್ ಕುಲ್ದೇರು ಅರೆನ್ ತೂತ್ ಪಲ್ನೆ ಇಂದೇ ಆಡಿಯನ್ಸ್ ಇಂದ್ವೆ ಮಾರ್ಕ್ಸ್ ಅವೇ ಸಾಯಿರಾಮ್ दाता सबसे रेडी तारों ने पूछा हजारों से सबसे प्यारा कौन है आई लव यू पल्ले वाह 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 वाह